Thokkottu rickshaw ಬೊಕ್ಕ ಟೆಂಪೋ ಚಾಲಕ ಮಾಲಕ ಸಂಘದ ವತಿರ್ದ್ ದೇಶದ 74ನೇ ಸ್ವಾತಂತ್ರ್ಯೋತ್ಸವನು ಆಚರಣೆ ಮಲ್ತೆರು. ಟೆಂಪೋ ಚಾಲಕ ಮಾಲಕ ಸಂಘದ ಅಧ್ಯಕ್ಷರು ನಾಗೇಶ್ ಶೆಟ್ಟಿ ತೊಕ್ಕೋಡು ಧ್ವಜಾರೋಹಣ ನಡಪಾಯರು. ಶುಭ್ರಜ್ಯೋತಿ ಪುಲಕಿತಯಾಮಿನಿ ಪುಲ್ಲಕುಸುಮಿತ ದ್ರುಮದಲ ಶೋಭಿನಿ ಸುವಾಸಿನಿ ಮಧುರಭಾಷಿಣಿ ಸುಖದಾಂ ವರದರಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ. भारत माता की. ऊंचा रहे हमारा सदा शक्ति बरसाने वाला, प्रेम का हरसाने वाला, वीरों का हरसाने वाला, मातृभूमि का तन मन सारा झंडा ऊंचा रहे हमारा, विजयी ईश्वर तिरंगा प्यारा, झंडा ऊंचा रहे हमारा. तुझे सैल्यूट. ನಂಕ ಹಿರಿಯರು ತ್ಯಾಗ ಬಲಿದಾನದ ಮೂಲಕ ಸ್ವಾತಂತ್ರ್ಯನ ಕಂತು ಕೊಡ್ತೇರು. ಅವಿತ ಮೌಲ್ಯನು ನಮ್ಮ ಕಾತನಡು ಪಂಡದ ಸಂದೇಶ ಕೊರ್ನ ಶ್ರೀ ನಾಗೇಶ್ ಶೆಟ್ರು 74ನೇ ಸ್ವಾತಂತ್ರ್ಯೋತ್ಸವಗೂ ಶುಭ ಹಾರೈಸಿರು. ಸ್ವಾತಂತ್ರ್ಯೋತ್ಸವ ನಮಗೆ ಬಹಳ ಸಂತೋಷವನ್ನು ತಂದುಕೊಟ್ಟಿದೆ. ಸ್ವತಂತ್ರಕ್ಕಾಗಿ ತ್ಯಾಗ ಬಲಿದಾನಗಳ ಮೂಲಕ ನಮಗೆ ಸ್ವತಂತ್ರ ಲಭಿಸಿದೆ. ಅದರ ಈ ಸ್ವತಂತ್ರವನ್ನು ನಾವು ಚೆನ್ನಾಗಿ ಕಾಪಾಡಿಕೊಂಡು ಬರಬೇಕು ಹಾಗೂ ಇದರ ಮೌಲ್ಯವನ್ನು ನಾವು ಉಪಯೋಗ ಮಾಡಿಕೊಂಡು ಬರಬೇಕು ಅಂತೇಳಿ ಹೇಳುತ್ತಾ, ಈ ನಮ್ಮ 74 ಸ್ವತಂತ್ರೋತ್ಸವವನ್ನು ನಮ್ಮ ಟೆಂಪೋ ಪಾರ್ಕ್ ಮತ್ತು ರಿಕ್ಷಾ ಪಾರ್ಕಿನ ಪರವಾಗಿ ವರ್ಷ ಪ್ರತಿ ಇಲ್ಲಿ ನಾವು ಆಚರಿಸುವುದು. ಅದರ ಈ ನಮ್ಮ ಸ್ವಾತಂತ್ರ್ಯೋತ್ಸವವು ಯಶಸ್ವಿಯಾಗಲೆಂದು ಹಾರೈಸುತ್ತೇನೆ. ಜಾತಿ ಭೇದನ ಮದತದ ನಮ ಮಾತ ಒಂಜೆ ಪಂಡದ ಸಾರುನ ಸಂಭ್ರಮದ ಸ್ವಾತಂತ್ರ್ಯ ಪಂಡದ ತೊಕೋಡು ರಿಕ್ಷಾ ಚಾಲಕ ಮಾಲಕ ಸಂಘದ ಉಪಾಧ್ಯಕ್ಷರು ಶ್ರೀ ವೆಂಕಟೇಶ್ ಶೆಟ್ಟಿ ನೀರೊಳಿಗೆ ಎಡಬೈಕಿರು. ಪಂಡ ನಮಕ್ ಒಂಜಿ ಪರ್ಬ ಇತ್ತಿಲ್ಲ. ಪಂಡ ಸ್ವಾತಂತ್ರ್ಯನು ಕೆಲವು ಜನ ದುರುಪಯೋಗ ಪಡಿಸಾದ ಇನಿ ಜಾತಿ ಮತ ಭೇದ ಬುಡ್ದು ಬೆನಂದುಪ್ಪನ ಈ ಪೊರ್ತುಡು ಜನ ಮಾತೆರೆಗಳ ಒಂಜಿ ಶುಭ ಹಾರೈಸುನ ತಂದೆ ಈ ಪರ್ಬ ಪೊರ್ಲಡೆ ನಡತದೆ. ಇದು ನನಗಲ ನಮ್ಮ ಮಾತೆಲ್ಲ ಜಾತಿ ಭೇದ ಮರೆತದೆ ಜನಕುಲೆಗೆ ಒಂಜಿ ಎಡ್ಡೆ ಸಂದೇಶನ ಸಾರುಣ ದಿನ ಸ್ವತಂತ್ರ ಆವಡು ಪಂಡದು ಎನ್ನ ರಡ್ಡು ಪಾರ್ತೇಣ. की बोलो भारत माता की, बोलो भारत माता की. ತೊಕ್ಕೋಡು ರಿಕ್ಷಾ ಬೊಕ್ಕ ಟೆಂಪೋ ಪಾರ್ಕ್ದ ಶ್ರೀನಿವಾಸ ಫಲ್ಯ ಕೆರೆಬೈಲ್, ಜಬ್ಬಾರ್ ಕುಂಪಲ, ಸುನಿಲ್ ಕುಮಾರ್ ಕೆರೆಬೈಲ್, ರವಿ ತೊಕ್ಕೋಟು, ಅಮೀರ್, ಅಶ್ರಫ್, ಪ್ರಸಾದ್, ಹಾತಿಮ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿತ್ತಿರು.